ಯಾವಂದಿನ್ವೆ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಾ ಎಂಚಲ್ಲರು ಪೋಯ್ನಿ ರಜೆ ಎಂಕ್ಲೆ ಪುರಾದ ಮಾಲಾಯ ಮಾಸದಲ್ಲಿ ಇನ್ನಿಲೆಲ್ಲ ರಡ್ಡು ಬೇರೆ ಬೇರೆ ರಜೆ ಎಲ್ಲ ಸಂಡೇ ಅದು ಭಾರಿ ಖುಷಿ ಅಂಡು ಬಚ್ಚಿದ ಬೋಂಡು ಇದ್ದಿನ ಕಾಲೇಜ್ ಪ್ರಪೋದ್ ಕಾಂಡ ಬೇಗ ಲಕ್ಕದ ದೇವ ಲೇಟ್ ಬರ ಬಚ್ಚಿದ ಬೋಂಡು ಅಂಚೆ ನೀನು ಪೂರ ಇರ್ಲಿಲ್ಲೇರು ಮಸ್ತ್ ನಾನು ಕ್ಲೀನ್ ಮಾಡಿ ಬಂದೆ ಪಂಡ ಏರ್ಲಿ ಜಾಯ್ತಿಲ್ಲ ಅದು ಅಂಚದು ಫುಲ್ ಕ್ಲೀನ್ ಮಾಡಿ ತೊಂದಿಲ್ಲ ಐತೆ ಇಲ್ಲ ಫುಲ್ ಪೂರ ಕಚೋಪುರದ ತೊಂದಿಲ್ಲೇರು ಏತ್ ಕ್ಲೀನ್ ಮಂತಲ್ಲ ಅಂಚೆನೆ ಫುಲ್ ನಮ್ಮ ನನ್ನ ಚೂರು ಕ್ಲೀನ್ ಅಂಚಾಲು ಪೂರ ಕ್ಲೀನ್ ಮಂತಂದಿಲ್ಲ ಚಿನ್ನ ಪೂರ ಅವಳೈ ಫುಲ್ ಕ್ಲೀನ್ ಮಂತಂದಿಲ್ಲ ಅಲ್ಲ ಸಂದಲ್ಲ ಗೊತ್ತಿ ಚೀತುಕ ಅರ್ಧಡ್ತೆ ನಾನು ಮುಲ್ಪ ನೀರು ಪೂರ ಪಾಡ್ರಂಡು ಚೂರು ಕುಂಟುಲು ಅರ್ಧೆರುಂಡು ಪೋಯ್ ಅಲ್ಲ ಉಳೈ ತುಳಿ ಪನಲ್ಲ ಓಡಾದ್ರೆ ಕ್ಲೀನ್ ಇಲ್ಲ ಅಲ್ಲ ಯಾನ ತನಕ ಮುಲ್ಪ ಚಾಲು ಪೂರ ಕ್ಲೀನ್ ಮಾಡ್ಪೆ ತಂಪು ಬಚ್ಚೂರು ಚೂರು ಕೂಡ ಬೈಯಕ್ಕೆ ಉಂಟಾರ್ದಿದೆ ನನ್ನ ಅಂತುಂಡು ಯೂನಿಫಾರ್ಮ್ ಪುರ ಅರ್ದಿದೆ ಅಂತಲ್ಲ ಬುಕ್ಕ ಚೂರು ಅರ್ದೊಡ್ಡು ದುಂಬು पंक्ति पर बुक मला बंद गलेज आप पंक्ति साइड का पूरा तावा दगट्टी पंक्ति इंदु तुलसी दया अदे तरान कोडिगे पंक्ति संत चार टेलीफोन और ಮುರಂಗಿ ತೆಪ್ಪಡು ಬಂದಿದ್ದೀನಿ ಟೈಮ್ ಮಸ್ತ್ ಬರ್ತದೆ ಇನ್ನೇನು ಚುಡ್ಡೆ ರಜೆ ಏತ್ ಕೊಟ್ಟಾಗ ಬಲ್ಲಿ ಅಲ್ಪ ಏತುಂಡು ಸೈಡ್ ಫುಲ್ ಉಂಟು ಪಂಕ್ತಿ ತೆಪ್ಪೊಡ್ತಾರೆ ಒಂದಂತಿದೆ ಎತ್ತ ಪಂಕ್ತಿ ಮಸ್ತ್ ಬರೋ ದೊಂಬು ಮಸ್ತ್ ದೊಂಬುಡ ಸಾರ್ಗ ಹಬ್ಬ ಮೂರು ಬರಾಡ್ತಾಂಡು ನಾನು ಅರ್ಧೇರು ಬೈದು ಒಂಬುಳು ಬರ್ತದೆ ಬೇಗ ಬೇಗ ಅರ್ಧೋಡು ಕುಂಟುಂಡು ಕುಂಟಿರ್ತೀರ ಮತ್ತೆ ಕುಂಟಂತುಂಡು ಮಸ್ತ್ ಪೂರ ಜೆಟ್ಟುಲ್ಲ ಇರ್ತಾ ಪೂರ ಅಂಚದ ಪೂರ ಕುಂಟು ಮಾಡ್ತೀರಿ ಅರ್ಧ ಉಂಡು ಬುಕ್ಕಕ್ಕೆಲ್ಲ ಸರ್ಪೊಟ್ಟು ಪಾಡ್ತೆ ಬಕೆಟ್ಲ ಉಂಡು ಅರ್ಧೋಡು ಬೇಗ ಬೇಕಾ ಪೂರ ಅರ್ಧ ಆಗುತ್ತೆ ನಾನು ಆಜಿಟಿ ದೊಂಬು ಮಸ್ತ್ ಇವು ತೊಂಬುಡ್కుంటారు ಅಂದಿಜಿ ಯಾಕಡೆ ಅದು ದೊಡ್ಡ ಬೇರೆ ಒಂದು ಸಾಂಗಿ ಈ ಥರ ಒಂಚೂರು ಆ ಸ್ಟ್ಯಾಂಡರ್ಡ್ ಆಯ್ತು
ಬಾಬಾ ಹಚ್ಚಿದ ಬೋಡು ಬೇಲೆ ಬಂತದ್ದು ನನ್ನ ಅಮ್ಮ ದಾದ ಒಂದು ದಾದ ನುಗ್ಗೆ ಸೊಪ್ಪು ಕನ್ನಡ ಪಂಡ್ಯದು ದಾದ ಪಲ್ಯ ಮಣ್ಪೆರೆಗೆ ನುಗ್ಗೆ ಸೊಪ್ಪು ಇಷ್ಟ ಇಚ್ಚಿ ಅಮ್ಮ ಮಾತ್ರ ಅಮ್ಮನಕ್ಳು ಮಾತ್ರ ಈ ಥರ ಮಮ್ಮಿ ಬರ್ತಾರೆ ಚಪ್ಪಲ್ ಕಡ್ದು ಪೋಲ್ಡ ಏನು ಬರ್ತೇನೆ ಮಂಗ ಮಿಚ್ಚು ಬತ್ತ ಅಲ್ಪುಂಡು ಸೊಪ್ಪು ದೆಪ್ಪುಣ ಹೆಚ್ಚಿದು ಹೋಗಿ ಎಪ್ಪುಡ ಯಾನ್ ದೆಪ್ಪಡ ಸಾಹಸ ಓ ಒಂದು ದಾಯದೊಂದು ಅಟ್ಟ ಆಗುದು ನುಗ್ಗೆ ಆಗ್ತಿದೆ ಇಂಜಿಲ ಕೊಳಿಂದ ಮಾಡಿಕೊಡ ಅಂತ ನಲ್ಲದು ದಾದ ತಿಂದ್ರೆ ಕಟ್ಟಾಕು ನಂಗೆ ಕಟ್ಟಾಕ ಗೊತ್ತೇ ಜನರಿಗೆ ಅಯ್ಯೋ ತುಂಡಾಪಡ ನನ್ನ ಪೂರ ಡೈಲ ಒಂತೆ ಅವ ಹೆಂಗೆ ಕೊಯ್ದ ನೀರು ಆಫ್ ಮಾಡ್ತು ಬರೋಡ ಗೆಲ್ಲನೆ ಕಟ್ಟು ಬಂತ ಪಾಪ ಈತ್ಕೊಯ್ಯ ನಾನು ಸಣ್ಣ ಕೊಯ್ಯ ಮೆಲ್ಲ ಸಣ್ಣ ಪೊಡಿಗೆ ಹಾಕೊಂಡು ಬುಕ್ಕ ಈತದೆ ಸೊಂಡ ಯಾವಂದಿನ್ವೆ ನಮ್ಮಡಿಕೆ ಯಾವ ಈತ್ ಬಲಿ ಬೈ ಇದ್ದೀರಿ ದಾದ ಮೀನು ಬಂದ ಅಂಜಲದ ಅಂಜಲ್ ಮೀನು ತಿಂದಿರಿ ಬೈ ತೂಕ ಅಂಜಲ್ ಮಸ್ತ್ ದಿನ ಅಂಜಲ್ ಮೀನು ತಿನ್ನ ಅಂದೆ ಅಂಜಲ್ ಮೀನು ಮೂಜ್ದೆ ಇದ್ದೀರಿ ಕಜ್ಜಿ ದಾದ ಕಜ್ಜಿ ಪಕ್ಕ ಗೊತ್ತಿದೆ ಅಂಕ 5 ನುಗ್ಗದು ಸಿಕ್ಕಿಲ್ಲ ಪೋ ಯಾರ ಮೀನು ಎತ್ತರ ಫ್ರಿಜ್ ಹಿಡಿದು ಪುಚ್ಚೆಲ್ಲ ಪರ ಬಾಗೊಂದುಂಟು ಸೊಪ್ಪು ಆತ ಬಾಗ ಪುಚ್ಚೆಲ್ಲ ಸೊಪ್ಪು ದೆಪ್ಪ ಹೆಂಗ ಪಚ್ಚಿದ ಪೊಂಡು ಎಂತ ಪೊಂಡು ಟೇ ತುಂಡು ನಲ್ಲ ತುಂಡು ಈ ಪುಚ್ಚೆಲ್ಲ ತಾನೆ ಪೂರ ಮೊಬೈಲ್ ಇದ್ರೆ ಹೋಗೋದಿಲ್ಲ ಅವನಿಗೆ ಡೀಪ್ ದಾದೆ ಮೊಬೈಲ್ ಪುಚ್ಚಗಳ ಶೋ ಅಯ್ಯೋ ದೇವರೇ ಬುರಿಂಡ ತೋಡ ಅಯ್ಯೋ ದೇವರೇ ಆಂಡೆ ಸೊಪ್ಪು ತಿನ್ನುಕ್ಕೆ ಸೊಪ್ಪು ಈತಾಂಡು ನಲ್ಲ ಇತ್ತಿಡು ಬಚ್ಚಿದು ಪೋಣ ಅಂಚ ಅದೆಲ್ಲ ಚೂರು ದೀರು ಯಾವ ಈ ತಕ್ಲೆ 2 ಜನ ಅಮ್ಮ ಬುಕ್ ಅಕ್ಕ ಮಾತಿಂಪಣೆ ತಕ್ಲೆ 2 ಜನ ಗೊತ್ತಾ ಯಾವ ಪಂಡೆ ಅಂಚೆನೆ ನನ್ನ ಫ್ರೆಶ್ ಅಪ್ ಪೂರ ಉಂಡು ಬಾ ಬಚ್ಚಿದ್ಕೊಂಡು ಸೆಕೆತ್ಕೊಂಡು ಅಂಚೆ ನಿಕ್ಲಿಗ್ಲೆ ಈ ವಿಡಿಯೋ ಇಷ್ಟ ಅಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್